ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಸೌಖ್ಯತೆ ಮಾರ್ನಿಂಗ್ ಲಕ್ಕದ ಕಿತ್ತಿದ ಕಜ್ಜಿಪುಡು ಬೆಚ್ಚ ಬೆಚ್ಚ ದೋಸೆ ತಿಂದು ಎಂಗ್ಳು ಕಾರಿಂಚಕ್ಕೆ ಪಿದಡೊಂದಿಲ್ಲವೇ ದೊಡ್ಡನ ಪುರಲೆಗ್ಲೆ ತೊಂದು ಪಂದೆ ಆರ್ ಕಾರಿಂಜ ಅಡಿಪುನು ದೇವಸ್ಥಾನ ತಲ್ಪನೆ ಇಲ್ಲವೇ ಅಂಚ ದೇವಸ್ಥಾನ ಗೊಂಜಿ ವಿಸಿಟ್ ಕೊರ್ಕ ಪಂದೆ ಐಕೆ ಎಂಗ್ಳು ಒಗ್ಗಗಾದು ಪೋಂದುಲ್ಲ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕು ಒಗ್ಗ ಮುಲ್ಪ ಬರ್ಪುಂಡು ಟೆಂಪಲ್. ನಿಕ್ಲು ಬೆಳ್ತಂಗಡಿರ್ದು ಬತ್ತನಲ 1 hour ಆಪುಂಡು. ಮ್ಯಾಂಗ್ಳೂರುಡ್ದು ಬತ್ತನಲ ಒಂಜಿ 1 hour. ಎಂಗ್ಲಿತ್ತೆ ಪುರಲ್ಗ್ ಪಿದಾಡಿ ಅವೆ ಅವು ನನ್ನಲ ಮರ ಬೂರ್ದಿನ ಸಮಾತೆಚಿಗೆ ಇಜ್ಜಿನ ಟೆಂಪಲ್ ಪೋದೆ ಬೈದ್ವ ಎಂಕಲ್. ಡಿಯ ಬೀಡಿ ಕಟ್ಟೊಂದುಲ್ಲೆರ್. ಓ ದೇವಾ ದ ಬಾಬು ದೊಡ್ಡನ ಬೀಡಿ ಲಾಸ್ ಆಡಲ್ಲ ಮಲ್ಲೆ ಜೀರು ಪೊಯ್ಯಡೊಂಜಿ ಕುಬ್ಬಚ್ಚಿ ಬಲಿ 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 ಬೇಕು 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 ಬಲಿ ಬೇಗ ಡಿಯನ ಮಾಮಿ ಬೈದಿರವೆ ಅಂಚ ಡಿಯ ಬಾರಿ ಖುಷಿ ಟುಲ್ಲಲು ಪಂಡ ಒಂದು ಹಸ್ಬೆಂಡ್ ಮೆಗ್ದಿಯವೆ ಮೈತಿದಿ ಡಿಯಾಗ ಜನ ಪೂರ ಎತ್ತನ ಮಸ್ತ್ ಖುಷಿ ಆಪುಂಡು ಆನಿ ವನಸ್ಲ ಮನ್ಪುಜಾಲು ಜೆಪ್ಪರ್ಲ ಜಿಪ್ಪುಜ ಡಿಯ ಡಾಲ್ ದೊಟ್ಟು ಕೊಬ್ಬೊಂದುಲ್ಲವೆ ಕೊಬ್ಬುನ್ ಮಾತ್ರ ತಲ್ಪ ಜೆತ್ತೊಂದುಲ್ಲಲು ಡಿಯಾ ಆಂದು ಬಾಬು ಲಕ್ಕಲೆ ಕೋರಿ ಕನ್ನದಿರವೆ ಇದು ಗ್ರೀನ್ ಮಸಾಲ ದೊಡ್ಡನ ಗ್ರೀನ್ ಮಸಾಲ ಎಂಚ ಮಲ್ಪುಂದು ತೂಕ ಪೋಯಿ ದೊಡ್ಡಡನಿಗೆ ಏನು ಬೆಳ್ಳುಳ್ಳಿ ಶುಂಠಿ ಒಕ್ಕ ಚಕ್ಕೆ ಏನು ಪೂರ ಗುದ್ದುದು ಮಿಕ್ಸ್ ಮಾಡ್ತಾರೆ ಗ್ರೈಂಡ್ ಮಾಡ್ತಾರೆ ಚೆಕ್ಕೆಂದನಾ ಎನ್ನ ಮಾಮೂಲಿರತೆ ಆರ್ ನಮ್ಮ ಆರಿನಿ ಚಿಕನ್ ಗ್ರೀನ್ ಮಸಾಲ ಮಂತೊಂದುಲ್ಲೆರ್ ಅಂಚ ಇಂಚ ಮನ್ಪುನು ತೂಕ ಅಂದ್ ತುಲೆ ಯಾರ ಐತೆ ಆತ್ ಪಂಡೆರದೆ ಅವೆನ್ ಪೂರ ಮಿಕ್ಸ್ಗ್ ಪಾರ್ದು ಗ್ರೈಂಡ್ ಮನ್ಪೊಡು ಐಕೆ ನನಲ ಕೆಲವು ಸಾಮಾನು ಪಾಡ್ರೆ ಉಂಡು ಪನ್ಪೆಯನ್ನು ಈಗಲೇ ತೋಷ್ಪವೆ ವೀಡಿಯೋಡು ಎಂಗ್ಳು 2.5 kg ಕೋರಿದ ತೊಂದವೆ ಐಕ್ ಒಂದು ಈತ್ ಪೂರ ಸಾಮಾನು ಪಾಡೋಡವೆ ನೆಕ್ 2-3 ಏಲಕ್ಕಿತ ಚೂಲ್ದೆತ್ತದು ಪಾಡೋಡವೆ ಒಂದು ಈದ್ ಸಾಮಾನು ಪೂರ ಗೆತ್ತೊಂದು ನೆಕ್ಸ್ಟ್ ಒಂಜಿ ಜಾರಡ್ ಐಕ್ ಉಂದೆಟ್ ದಾದೊಂಡು ಪಂಡ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಬೊಕ್ಕ ಕಾಳು ಮೆಣಸು ಒಂದು ಈತುಂಡು ಉಂದೆಕ್ ಕೂಡ ಜೀರಿಗೆ ಮಂಜೋಲಿ ಇತ್ತೆ ಪಾಡ್ರೆ ಗಿಜ್ಜಿ ಮಂಜೋಲು ಬೊಕ್ಕವೆ ಚಿಕನ್ಗೆ ಪಾಡ್ರೆ ಐಡ್ದು ಬೊಕ್ಕ ಒಂತೆ ಕೊತ್ತಂಬರಿ ಅಲ್ಲಿ ಮೇರು ದೊಡ್ಡ ಪಾಡೊಂದುಲ್ಲೆರತೆ ಅದು ಕೊತ್ತಂಬರಿ ಒಂಜಿ ದಾರ ಇಂದೆತೊಂದು ಅವೆನ್ ಪಿರೇದು ಅವೆನ್ಲ ಫ್ರೈ ಮನ್ಪೊಡು ಜಾಸ್ತಿ ಫ್ರೈ ಮನ್ಪೊಡ್ಚವೆ ಬೊಕ್ಕ ಅವೆನ್ ಜಾರ್ಗ್ ಪಾಡ್ಲೆ ಐಡ್ದು ಬೊಕ್ಕ ಏನು ಗ್ರೈಂಡ್ ಮನ್ಪೊಡು ಸರಿ ಸಣ್ಣ ಆವಡವೆ ಲಾಯ್ಕ್ ಸಣ್ಣ ಆವಡವು ಐ ಬೊಕ್ಕ ಕೋರಿನ ಲಾಯ್ಕ್ ಮಂತಿದೆಕ್ ದೀದಿಪ್ಪೊರೆ ಅದೊಕ್ಕ ನೀರುಳ್ಳಿನ ಕಟ್ ಮನ್ಪೊಡು ಅರ್ದೊಕ್ಕ ಒಂಜಿ ಬಾಣಲೆ ಎಂದೆತೊಂದು ಐಕ್ ಎಣ್ಣೆ ತುಪ್ಪ ಊಲಾಪುಂಡು ಏನು ಪಾಡ್ಲೆ ಅವು ಸರಿ ಕಾಯಿ ಉಂಡದೆ ಐ ಬೊಕ್ಕ ಅವೆಕ್ ನೀರುಳ್ಳಿ ಪಾಂಡಾಂಡ್ ನೀರುಳ್ಳಿ ಪಾಡ್ದು ಸರಿ ಅವೆನ್ ಫ್ರೈ ಮಂತುಂಡಾಂಡ್ ನೀರುಳ್ಳಿ ಸರಿ ಫ್ರೈ ಆವಡವು ಐಡ್ದು ಬೊಕ್ಕ ಬೇವುರೆ ಪಾಡುಂಡಾಂಡ್ ಒಂದು ರೆಸಿಪಿ ಮಲ್ಪರೆ ಮಸ್ತ್ ಸುಲಭ ಬೊಕ್ಕ ಟೇಸ್ಟಿ ಆದ್ಲುಂಡು ಹೆಲ್ದಿ ಆದ್ಲುಂಡು ಒಂದೇಟ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪಂಡ ಕಾನ್ಸ್ಟಿಪೇಷನ್ ಕೆಲವೆರಿಗೆ ಚಿಕನ್ ತಿಂಡಾಪುಜಿ ಹೀಟ್ ಆಪುಂಡು ಗೊತ್ತಂಡೆ ಐಕ್ ನಿಕಲಿ ಈ ರೆಸಿಪಿ ನಿಕಲ್ ಮಲ್ತು ತಿಂಡರ್ಂಡ ನಿಕ್ಲೆ ಹೂವೆ ಆತೊಂಜಿ ಹೆಲ್ತ್ ಪ್ರಾಬ್ಲಮ್ ಆಪುಜಿ ಎಂಕಲ್ ಪುದೀನ ಪಜ್ಜೆ ಪಾಡ್ದ ಎರೆಗ್ ಪುದೀನದ ಸ್ಮೆಲ್ ಆಪುಜೆತೊಲೆ ಅಕಲ್ ಪುದೀನನ ಒಂಚೂರು ಬಾಡದು ಅವೆನ್ ಬೊಕ್ಕ ಗ್ರೈಂಡ್ ಮನ್ಪೊಲಿ ಅಪಗ ಆಯ್ತೊಂಜಿ ಸ್ಮೆಲ್ ಆದಿಪ್ಪುಜೆ ನೀರುಳ್ಳಿ ಬೆಳ್ಳುಳ್ಳಿ ಫ್ರೈ ಆಯ್ ಬೊಕ್ಕ ಕೋರಿ ಪಾಡ್ಲೆ ಕೋರಿ ಪಾಡಿ ಬೊಕ್ಕ ಅವೆಕ್ ಚೂರು ಮಂಜೋಲು ಐರ್ದು ಬೊಕ್ಕ ಒಂಚೂರು ಉಪ್ಪು ಈತೇನು ಪಾಡ್ದು ಬೇಯರ್ದಿಲಿ ಮಸಾಲ ಗ್ರೈಂಡ್ ಅದು ರೆಡಿ ಆತಂಡು ಕೋರಿಲ ಬೇಯ್ದಂಡು ಇತ್ತ ಮಸಾಲನ ಆ್ಯಡ್ ಮಂತೊಂದುಲ್ಲ
ಮಸಾಲನ್ ಫುಲ್ ಮಿಕ್ಸ್ ಮಂತದ್ದು ಒಂಚೂರು ಕೊದ್ಗೆರೆ ಬಿಡ್ಲೇವಿ. ಒಂದು ಈಸಿ ಉಂಡು ರೆಸಿಪಿ, ನಿಕುಲ ಇಲ್ಲ ಟ್ರೈ ಮನ್ಪುಲೆ. ನಿಕ್ಲೆ ಇದೆಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಮಂತ್ ಕೇಳಲೇವೆ, ನಾನು ಕ್ಲಿಯರ್ ಮನ್ಪುವೆ. ಇಲ್ಲಡೆ ಮಲ್ತಂಡ ಹೆಲ್ದಿ ಅದು ಟೇಸ್ಟಿ ಅದ್ಲೆ ಪುಂಡು. ಸೊ ನಿಕುಲ್ಲ ಟ್ರೈ ಮನ್ಪುಲೆ. ಚಿಕನ್ ಗ್ರೀನ್ ಮಸಾಲ ರೆಡಿ. ಬಾಬುಗು ಚಿಕನ್ ಪಂಡ ಇಷ್ಟತೆ, ಅಂಚಾರೆಗ್ 2 ಪೀಸ್ ದೆತ್ತದರೆಗ್ ಉನ್ಪೋ ಒಂದುಲ್ಲೆ. ಅಲ್ಲ ಮೆಲ್ಲ ಮೆಲ್ಲ ಅಂಚು ಪೋರೆಜ್ಜಿ ಇಂಚಿವಲ್ಲ ಬಾಬು. పోయారన్నే గొంగేంచమనుపును దియా ಎರೆಗು ಕೋರಿ ಬಾಡಿಗೆ ಹೀಟ್ ತುಲ್ಲೆ ಅಕಲ್ ನೀರು ಪುಂಡಿ ಮಂತ್ ತಿನ್ಲೇವೆ. ಇಲ್ಲಳ್ಳ ಮಲ್ತ್ ದೀತಿರಿ ಎಲ್ಲ ಪೋದು ತಿನ್ಪೆ. ಪಾಪತೆ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನು ನಿಕ್ಲೆಗೆ ಅನ್ನೆಷ್ಟೆಲ್ಲ ಹೋಗಿರ್ತಿಕ್ವೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ, ಬಾಯ್.